ಹಾಯ್ ಫ್ರೆಂಡ್ಸ್, ಚಿಕನ್ ಟಿಕ್ಕಾ ಮಸಾಲ ಮಲ್ಪುಗೈನಿ ಇಲ್ಲಡೆ ಹೋಟೆಲ್ದ ಸ್ಟೈಲ್ಡ್ ಎಂಚ ಮಲ್ಪುನದು ತೂಕ ಮಸ್ತ್ ಟೇಸ್ಟಿ ಆಪುಂಡು. ಹೋಟೆಲ್ ಎಂಚ ತಿನ್ಪರ ನಿಕುಲು ಅವೇ ಟೇಸ್ಟ್ ನಮ್ಮ ಇಲ್ಲಡ್ ಮಲ್ತುಂಡಲ ಬರ್ಪುಂಡು. ಬಾರಿ ಸುಲಾಬಡ್ ಮಲ್ಪೊಲಿಂದು ಆತ್ತಲ ಬಂಗಜ್ಜಿ ಎಂಚ ಮಲ್ಪುನದು ತೂಕ ಮುಳಿಯನ್ ಬೋನ್ಲೆಸ್ ಚಿಕನ್ ತೆತ್ತೊಂದೆ ಒಂಜಿ 400 ಗ್ರಾಮ್ ದಾತುಂಡು. ಐಕ್ ಫಸ್ಟ್ ಗುಪ್ಪು ಪಾಡ್ಗ ಒಂಜಿ ಅರ್ಧ ಚಮಚ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಕೆಂಪು ಮುಂಚಿದ ಪೊಡಿ ಪಾಡೋಡು. ಒಂದೇನು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ದೆ ಕಲರ್ ಗಾತ್ರ. 1/4 ಚಮಚದಾತು ಕೊತ್ತಂಬರಿದ ಪೊಡಿ ಪಾಡ್ಗ. 1/4 ಚಮಚದಾತು ಮಂಜಲ್ದ ಪೊಡಿ. 1/4 ಚಮಚದಾತು ಜೀರಿಗೆದ ಪೊಡಿ ಪಾಡ್ಗ. ಬೊಕ್ಕೊಂಜಿ ಗರಂ ಮಸಾಲ ಅರ್ಧ ಚಮಚ. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದೆ ಒಂಜಿ ಚಮಚ. ಬೊಕ್ಕ 2 ಚಮಚ ಗಟ್ಟಿ ಮೊಸರು ಪಾಡೋಡು. ಮೊಸರು ಜಾಸ್ತಿ ಪಾಡ್ರೆ ಬಲ್ಲಿ ಖಾಲಿ ಬೈಂಡಿಂಗ್ ಗಾತ್ರ 2 ಚಮಚ ಪಾಡೋಡು. ಇದು ಒಂದೇನು ಮಿಕ್ಸ್ ಮಲ್ಪುಗಲ ಆಯ್ಕಡು. ಇದು ಒಂತೆ ಇಂಚ ಮಿಕ್ಸ್ ಆಪುಂಡು. ಐಡ್ ಪಕ್ಕ ನಮ್ಮ ಮುಲು ಲಿಂಬೆ ಪುಳಿ ಪಾಡ್ಗ ಅರ್ಧ ಲಿಂಬೆ ಪುಳಿತ ನೀರು ಪಾಡೊಂದುಲ್ಲ ಅನ್ಮೂಲು ಸುರುಟ್ಲ ಪಾಡೋಲಿ ತೊಂದರೆ ಇಜ್ಜಿ ಇತ್ತೆ ಒಂದೇನು ಒಂಚೂರು ಕೂಡ ಮಿಕ್ಸ್ ಮಲ್ತದ ಇಂಚ ಅರ್ಧ ಗಂಟೆ ನಮ್ಮ ಮ್ಯಾರಿನೇಟ್ ಅವರೇ ದಿವೋಡು. ಕಮ್ಮಿದ್ದು ಕಮ್ಮಿ ಅರ್ಧ ಗಂಟೆ ಮೂಲಿತೆ ಬಣಲದಿತ್ತಾನು ನೆಕ್ಕ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡಿಯೆ. ಇದೊಂದು ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ನಮ್ಮ ಫ್ರೈ ಮಲ್ಪೋಡು ಫಸ್ಟಿಗೆ. ಚಿಕನ್ ಟಿಕ್ಕಾ ಮಲ್ಪೋಡು ಫಸ್ಟಿಗೆ ಬೊಕ್ಕ ಐತ ಮಸಾಲ ಮಲ್ಪುನು. ಇತ್ತೆ ಒಂದು ಪೂರ ಇಂಚ ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ಇಂಚ ದೀವೋಡು. ಇತ್ತೆ ಒಂಜಿ ಸೈಡು ಒಂಜಿ 5 ನಿಮಿಷ ನಮ್ಮ ಫ್ರೈ ಮಲ್ಪೋಡು. ತುಲೆ ಇತ್ತೆ ಒಂಜಿ ಸೈಡ್ ಒಂದು ಕಾಯಿಂಡು ಒಂದಿನತ್ತೆ ಕುಡೊಂಜಿ ಸೈಡ್ ನಮ್ಮ ಮಲ್ಪುಗ ತುಲೆ ಇಂಚ ಮಗತು ಪಾಡೋಡು. ಕುಡೊಂದು ಸೈಡ್ ಪೂರ ಪೀಸಲ್ನ ಇಂಚ ಟರ್ನ್ ಮಲ್ತದು ಕಾಯೋಡು. ಅಲ್ಲೇ ಒಂಚ ಅಂತೆ ಕರೆಂಟ್ ಒಂದು ಬರೋಡೊಂದು ಇಂಚ ಒಂದು ಕರೆಂಟ್ದಿನ ಟೆಕ್ಸ್ಚರ್ ಇಪ್ಪೋಡು. ಅದಗನೆ ಅವು ಚಿಕನ್ ಟಿಕ್ಕಾದ ಲೆಕ್ಕ ತೋಜುಂಡು. ತುಲೆ ಇಂಚ ಬ್ರೌನ್ ಆವೋಡು 2 ಸೈಡ್ಲ ಶೋಕುಡು ಕಾಯೋಡು. ಇತ್ತೆ ಒಂದು ಕರೆಕ್ಟ್ ಕುಕ್ ಆತುಂಡು ಬೇಯ್ದುಂಡು. ಇತ್ತೆ ನಮ್ಮ ಕುಡೊಂಜಿ ಬನಲದ ತೊನ್ಗಮೂಲು ಒಂದಕ್ಕೆ 3 ಚಮಚದಾತ ಎಣ್ಣೆ ಪಾಡ್ದೆ. ಬೊಕ್ಕ ಒಂಜಿ ಅರ್ಧ ಚಮಚ ಜೀರಿಗೆ ಪಾಡಿಯೆ. ಜೀರಿಗೆ ಕಾಯಿನಾಗ ನೀರುಳ್ಳಿ ಪಾಡ್ಗ 3 ನೀರುಳ್ಳಿ ತಂದಾನು ಒಂದೇನು ಸಣ್ಣ ಕಟ್ ಮಲ್ತದು ಪಾಡೋಡು. ಇತ್ತೆ ನೀರುಳ್ಳಿ ಲೈಟ್ ಬ್ರೌನ್ ಅನ್ನ ಮುಟ್ಟ ಫಸ್ಟಿಗೆ ಫ್ರೈ ಮಲ್ಪುಗ. ಇತ್ತೆ ಒಂದಕ್ಕೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆ ಕೂಡ ಒಂಜಿ ಚಮಚ ನಮ್ಮ ಸುರುಟು ಮ್ಯಾರಿನೇಷನ್ಗೆ ಪಾಡ್ದ. ಇತ್ತೆ ಒಂದೇನು ಫ್ರೈ ಮಲ್ಪೋಡು ಕೂಡ ಒಂದೈತೆ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಆವಡು. ತುಲೆ ಇಂಚ ಡಾರ್ಕ್ ಬ್ರೌನ್ ಬಣ್ಣ ಬರ್ಪುಡು ಫುಲ್ಲು ಫ್ರೈ ಆಯ್ ಬೊಕ್ಕ. ಇತ್ತೆ ನಮ್ಮೊಂದಿಕ್ಕು ಟೊಮೆಟೊ ಪೇಸ್ಟ್ ಪಾಡ್ಗ ಯಾನ್ 2 ಮಲಮಲ್ಲ ಟೊಮೆಟೊ ತೆತ್ತೊಂದೆ ಅವೇನು ಮಿಕ್ಸರ್ಡ್ ಪಾಡ್ದು ಪೇಸ್ಟ್ ಮಲ್ದೆ ಒಂದೇನಿತ್ತೆ ಕಾಯೋಡು ಫ್ರೈ ಮಲ್ಪೋಡು. ಪಂಡ ಒಂಜಿ 5 ನಿಮಿಷ ಆಂಡಲ ಬೋಡು ಒಂದು ಟೊಮೆಟೊ ಬೇಯರೆ ತುಲೆ 5 ನಿಮಿಷ ಆಂಡು ಅಲ್ಲ ಇಂಚ ಕಲರ್ ಬರ್ಪುಂಡು. ಎಣ್ಣೆಲ್ಲ ಸೈಡ್ ಬಿಡ್ಪುಡು. ಇತ್ತನೆಕ್ ಒಂಜಿ ಚಮಚ ಚಿಲ್ಲಿ ಪೌಡರ್ ಪಾಡ್ಗ ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ. 1/4 ಚಮಚ ಜೀರಿಗೆದ ಪೊಡಿ. ಮಂಜಲ್ದ ಪೊಡಿ ಒಂಜಿ 1/4 ಚಮಚ. ಅರ್ಧ ಚಮಚ ಗರಂ ಮಸಾಲ. ಒಂದೇ ಸೇಮ್ ಮಸಾಲ ನಮ್ಮ ಮ್ಯಾರಿನೇಷನ್ ಮಲ್ಪನಾಗಲ ಯೂಸ್ ಮಲ್ದ ಉದೇನೆ ಕೂಡ ಮೂಲು ಯೂಸ್ ಮಲ್ತೊಂದುಲ್ಲ ಸೇಮ್ ಆತೇ ಮಸಾಲ. ಒಂದನಿತ್ತು ಒಂಜಿ 2 ನಿಮಿಷ ನಮ್ಮ ಫ್ರೈ ಮಲ್ಪುಗ ಮಸಾಲನು ರೋಸ್ಟ್ ಮಲ್ಪುಗ. ನೀರು ಪಾಡೊಂದುಲ್ಲ ಅನ್ಮೂಲು ಒಂಜಿ ಕಪ್ಪದಾತು ನೀರು ಪಾಡಿಯೆ. ಹೆಚ್ಚ ನೀರು ಪಾಡ್ರೆ ಪೂರ ಬಲ್ಲಿ ಒಂದನಿತ್ತು ಒಂಜಿ 2 ನಿಮಿಷದಾತು ಪೊರ್ತುಂದೇನು ಅಲ್ಲ ಇಂಚ ಕೊದ್ದಿ ಬರೋಡು. ಕೊದ್ದೊಂದು ಬಂದಾಗ ಒಂದಕ್ಕೆ ಕ್ರೀಮ್ ಪಾಡಿಯ ಅರ್ಧ ಕಪ್ಪು. ನಿಕ್ಲಡೆ ಕ್ರೀಮ್ ಇಜ್ಜಿರ ಪೇರನೆ ಬೆಚ್ಚ ಮಲ್ತದು ಪಾಡ್ಲೆ ಪಂಡ ಒಂಜಿ ಗ್ಲಾಸ್ ಪೇರನು ಅರ್ಧ ಗ್ಲಾಸ್ ಆನಟ್ಟ ಬೆಚ್ಚ ಮಲ್ಪೋಡು ಅವು ದಪ್ಪ ಹಾಪುಂಡು ಅವೇನು ಪಾಡೋಲಿ. ಇತ್ತೆ ಒಂದಕ್ಕೆ ನಮ್ಮ ಟಿಕ್ಕ ಮಲ್ತಿತ್ತಿನ ಪಾಡ್ಗ ಚಿಕನ್ ಟಿಕ್ಕ ಇತ್ತೆ ಪಾಡಿಯಾನ ಉಪ್ಪು ಪಾಡ್ಲೆ. ಉಪ್ಪು ತೂಲೆ ಎತ್ತು ಬೂಡಾತು ಆಲ್ರೆಡಿ ಚಿಕನ್ ಟಿಕ್ಕಡ್ ಉಪ್ಪು ಉಂಡು ಒಂತೆ ಉಪ್ಪು ಪಾಡ್ಲೆ ನೆಟೆ. ಇತ್ತೆ ಒಂದೇನು ಇಂಚ ಮಿಕ್ಸ್ ಮಲ್ತದು ಒಂಜಿ 5 ನಿಮಿಷ ನಮ್ಮ ಕುಕ್ ಮಲ್ಪೋಡು. 5 ನಿಮಿಷ ಸ್ಲೋ ಗ್ಯಾಸ್ ತೀವೋಡು ಮಸ್ತ್ ಜೋರುಡು ಗ್ಯಾಸ್ ತೀವರ ಬಲ್ಲಿ ಅವು ಇಂಚ ಬಾಯ್ಲ್ ಆವೊಂದು ಬರೋಡು. ಇಂಚ ಮಿಕ್ಸ್ ಮಲ್ಪೋಡು ಫಸ್ಟಿಗೆ ಒಂತೆ ಇಂಚ ಓಪನ್ ಎದಿವೋಡು ಬಂದ್ ಮಲ್ಪನಾಗತ್ತೆ ಇಚ್ಚಿ ತೂಲೆ ಒಂದು ಕ್ರೀಮ್ ಪಾಡಿ ಬಗ್ಗೆ ಹೆಚ್ಚ ಪಡ್ತು ಪೇಪರ್ ಬಲ್ಲಿ ಒಂದು ಕೊದಿ ಬಂದಾಗ ಮತ್ತು ಗ್ಯಾಸ್ ಬಂದ್ ಮಲ್ಪಗ ನಮ್ಮ ಲಾಸ್ಟ್ಗೆ ಕಸೂರಿ ಮೇತಿ ಪಾಡಿ ಅಮೂಲು. ಕಸೂರಿ ಮೇತಿ ಇಜ್ಜಿಡ ತೊಂದರೆ ಇಜ್ಜಿ ಪಾಡೋಡೊಂದಲ ಇಜ್ಜಿ ಕಂಪಲ್ಸರಿ ಇಜ್ಜಿ ಮತ್ತು ಚಿಕನ್ ಟಿಕ್ಕ ರೆಡಿ ಆಂಡು ಕೊತ್ತಂಬರಿ ಸೊಪ್ಪುಡು ಬೋಡಣ್ಣ ಗಾರ್ನಿಷ್ ಮಲ್ತೊನೊಲಿ ಒಂದು ಚಪಾತಿ ರೋಟಿ ಪರೋಟ ತೊಟ್ಟುಗು ಮಸ್ತ್ ಲಾಯ್ಕ್ ಆಪುಡು. ಸೇಮ್ ನಿಕುಲು ಹೋಟೆಲ್ಡ್ ತಿನ್ಪುನೇ ಟೇಸ್ಟ್ ಬರ್ಪುಂಡು ಮಲ್ತು ತೂಲೆ. ಫ್ರೆಂಡ್ಸ್ ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.